ಕೀರ್ತನಣ್ಣ, ಕೀರ್ತನಣ್ಣ. ಬಲ್ತಂಬಾರದಲ್ಲ, ದಾದ ವಿಷಯ ಎಂದು ಗೊತ್ತಿತ್ತೆ. ಐಕ್ ಬೋಡಾದ್ ಆ ಪ್ರಾಮಾಣಿಕತೆ ನಿಷ್ಠೆ ಬೆನ್ಪುಣಂಚಿನ ಲೈನ್ ಮನ್ ನಗ್ಲೇನೆ ಇನಿ. ಶೆಟ್ರಿ ಈ ಕಾರ್ಯಕ್ರಮವನ್ನು ಉದ್ದೇಶಿಸಿದ ಕಾರ್ಯಕ್ರಮ. ಎಲ್ಲ ಅರಂಟಿದ. ಅವಳು ಬೇಗ ಬಂತು. ಕೋಪಿನ ನಿಮ್ಮ ನಿಂಗೆ ದಾಣ. ಕೀರ್ತನಣ್ಣ, ಕೀರ್ತನಣ್ಣ, ಗೊತ್ತಾ? ಈ ಜಪ್ಪು ಜಪ್ಪುನ ದೋಜಿ. ಮೂಲಿನಿ ಕೆಸಡೊಂದಿನ ಬೇರೆ ಮುಲ್ಕಿಡ್ದು ಐತಂದು ಐದಿನಿ ಆಂಡಾರೆ ಗೊಬ್ಬರಜ್ಜಿ ದೂರದೆ ವಿಂಡಾವಡವ ಅಪ್ಪ. ಬಲ್ತಂಬಾರದಲ್ಲ, ದಾದ ವಿಷಯ ಎಂದು ಗೊತ್ತಿತ್ತೆ. ಬಲದೆ ದಾದ್ ದಾದಾ. ವೈಟ್ ಸೆಕೆಂಡ್ they. ಏತ್ ಜನ ಇತ್ತಾರೆ? ಸೆಕೆಂಡ ಓ ನಿಧಿನಾಡು ಕಾಸ್ತಿ ಕಂಡ ಕಾಪು. ಹಲೋ. 5 7, ಒಂದು ನಿಮಿಷ. 5 7 ಮಟ್ಟದ. ಕಾರ್ದಿಲ್ಲ, ಕಾರ್ದಿಲ್ಲ. 5 7, 5 7, ಬಲೆ ಮಾತು ಜೋಗ್ಲ ಬಲೆ. 5 7. ಹೋಗು. ಏನು ಪಾತ್ರ ಕಂಡ ಮತ್ತೆ ಮುಂದುವರಿಸಾಲೆ. ಅರಿವಿನ ಮನೆಗಳು ಗುರುವಿನ ಹುಡುಕಾಟ, ಅರಿಯದೆ ಕೂತ ಮನಸ್ಸೊಳ್ಳು ಪಳ್ಳು ಯೋಚನೆಗಳ ಅಲೆದಾಟ, ಎಲ್ಲ ಬಲ್ಲವ ಮೇಲಿರುವಾಗ ನಮ್ಮದು ನಿಮ್ಮದು ಬರೀ ಚದುರಂಗದಾಟ ಬಯ್ಯನ್ನು ಒಂಜಿ ಪಾತ್ರ ಬಂತು. ಯಾನೋ? ಇಲ್ಲ. ನಮ್ಮ ಜಪ್ಪು. ಏತ್ ತೆರೆದಿತ್ತನಲ್ಲ ತೆರೆಯುವ ಮಸ್ತ್ ವಿಚಾರ ಉಂಡುಗೆ. ಜಪ್ಪುದೆ. ನಮಗೆ ತೆರೆದಿತ್ತಿನ ವಿಷಯನ ನಮ್ಮ ಬೊಕ್ಕರಿಗೆ ತೆರಿತಾವು, ಬೊಕ್ಕರಡೆ ತೆರೆದಿತ್ತಿನ ಅಂಚಿನ ವಿಷಯ ಬಾಬಾ. ನಮ್ಮ ತೆರೆಯ ನೋಡು. ಬಾ. ಐಕೆ ಬೋಡಾದಿ ನಮ್ಮ ಪ್ರಾಯದಾಗ್ಲಿ ಏರು ಉಳ್ಳೇರ ಅಗ್ಲನ ಜೊತೆ ನಮ್ಮ ಬೆರೆತು ನೋಡು. ಖಂಡಿತ. ಈ ಪ್ರಾಯದಾಗ ಉಳ್ಳೇರು ಪಂಡಿ ಬೆಟ್ಟಕ್ಕೆ ಆಗ್ಲಿ ನಮ್ಮ ದೂರ ಮಲ್ಪುಣತ್ತಿ ಅಗ್ಲಿ ಹಿಯಾಲಿ ಸವ. ಐಕ್ ಬೋಡಾದಿ ಆ ಪ್ರಾಮಾಣಿಕತೆ ನಿಷ್ಠೆ ಬೆನ್ಪುಣಂಚಿನ ಲೈನ್ ಮನ್ ನಗ್ಲೇನೆ ಇನಿ ನಿತ್ತೊಂದು ಬರ್ತದೆ. ಅಗ್ಲಿಗೆ ಆ ಆ ಗೌರವ ಸನ್ಮಾನ ಕಾರ್ಯಕ್ರಮ ನಮ್ಮ ಮಲ್ತ. ಖಂಡಿತ. ಇನಿ ಒಂದು ಕುಸದ ಜವಣೇರು ಮಲ್ತೊಂದು ಇಪ್ಪುನಂಚಿನ ಒಂದು ಅರ್ಥಗರ್ಭಿತ ಕಾರ್ಯಕ್ರಮ. ಖಂಡಿತ ಬರ್ತಾ. ಎಂಚ ಈ ರೆಕಾರ್ಡ್ ಪಂಡರು, ದೇಶ ನಮ್ಮ ದೇಶನು ಬೆಡಿಟ್ಟಿ ಬೆಡಿ ಪತ್ತೊಂದು ಗಡಿಟ್ಟಿ ಎಂಚ ಸೈನಿಕರನಗ್ಲ ಕಾತೊಂದು ಇಪ್ಪೇರ, ಕೃಷಿಕರನಗ್ಲ ಎಂಚ ಈ ಕೊಟ್ಟು ಕಮ್ಮಿ ನೈಕಾದ್ರ. ಮಾಲಿಂಗೇಶ್ವರ ಬೋಳಪಿಲಿಯವರು ಎ, ಸೂಪರ್ ಸ್ಕ್ವಾಡ್ ಬಿ. ರಜೆ ರಜೆ ಮ್ಯಾಚ್ ಅವು. ಕಂಡೆ ಮ್ಯಾಚ್. ಉಳ್ಳರ ನಗರುಳ್ಳೇರ. ಮಾಲಿಂಗೇಶ್ವರ ಬೋಳಪಿಲಿಯವರು ಎ, ಸೂಪರ್ ಸ್ಕ್ವಾಡ್ ಬಿ. ಒಬ್ಬರಿಂದ ತಮ್ಮನೆ 2 ನಿಮಿಷ ಬಿತ್ತಂಡ ಬಲೆ. ಇನಿ ಆನಗ ಜನಮಾನಸರ ಜನಮೆಚ್ಚು ನಂಚಿನವರಿ ಅದ್ಭುತ ಕಲಾವಿದೆ, ಕರಾವಳಿ ಭಾಗದ ತುಳುನಾಡದ ಕಲಾವಿದೆ ಸ್ವರಾಜ್ ಶೆಟ್ಟಿ ಇಮೆರನ ತಂಡ ನೆತ್ತರಕೆರೆ ತಂಡದಗಳೇ ಈ ಕಾರ್ಯಕ್ರಮಕ್ಕೆ ಜೊತೆ ಆವೊಂದುಲ್ಲೆರ್ ಅಗಲಿ. ಈ ಕಾರ್ಯಕ್ರಮ ಜೊತೆ ಆ ಸಿನಿಮಾದ ಮಾತ ಕಲಾವಿದರಾಗಲಿ, ಕಾರ್ಯಕ್ರಮ ಜೊತೆ ಅತ್ಯಂತ ಗೌರವ ಕಾರ್ಯಕ್ರಮದ ವೇದಿಕೆಗೆ ಭೂಮಿಕಗಳು. ಆ ತುಳು ಭಾಷೆ ಒರಿಪು ಒರಿಪುಗು ಬೋಡಾದ ನಮ್ಮ ಪೊರ್ಮಾಟ ಮತ್ತೊಂದಲ್ಲ. ಖಂಡಿತ. ಐಟ್ಲ ವಿಶೇಷವಾದ ಇಂಚಿತ್ತನ ಕೆಸರದ ಗುಂಪು ನಡಪುಣ ಇತ್ತ ಬೋರುಟು ಕೆಸರದ ಗುಂಪು ಮಣ್ಣ ತುಳುನಾಡದ ಸಂಸ್ಕೃತಿని ಬಿಂಬಿಸವಣ ಅಂಚಿನ ಒಂಜಿ ಕ್ರೀಡೆ. ಆನಿಕರ ಶೆಟ್ರಿ ಈ ಕಾರ್ಯಕ್ರಮನ ಉದ್ದೇಶಿಸಿದ ಕಾರ್ಯಕ್ರಮಗಳ ಶುಭ ಹಾರೈಕೆ ಮಲ್ಪುಡು ಬಂದ ಭಿನ್ನ ಮತ್ತೊಂದಿಲ್ಲ. ಸ್ವರಾಜ್ ಶೆಟ್ರಿ ಅವರಿ ಅದ್ಭುತ ಕಲಾವಿದೆ ಬಂದುಲೆ. ಸ್ವರಾಜ್ ಶೆಟ್ರಿ ತಿರುತಿರಟೆ ಶಿವದೂತೆ ಗುಳಿಗೆ ನಾಟಕಡೆ ಆ ಗುಳಿಗನ ಪಾತ್ರವನ್ನು ನಿಭಾಯಿಸ್ತಾ ಇದೆ. ಏಕೆ ಸೂಕ್ತವಾಗಿ ಬಿಲೆನೆ ದೆಪ್ಪಾದ ಬರೀ ಅದ್ಭುತ ಕಲಾವಿದೆ. ಅವಿಯತ್ತು ಸಿನಿಮಾದ ಅಭಿನಯ ಮಲ್ದಿರಿ. ಐತ ಜೊತೆಗೆ ಇನ್ನು ನೆತ್ತರ ಕೆರೆ ಪನ್ಮನಂಚಿನ ಸಿನಿಮಾಡ್ಲ ನಿರ್ದೇಶನದ ಜೊತೆಗೆ ಅಭಿನಯಲ ಮಲ್ತೊಂದುಲ್ಲೆರ್. ಇಂಚಿತ್ತಿನ ಒರಿ ನಮ್ಮ ತುಳುನಾಡದ ಕರಾವಳಿದ ಒರಿ ಪೆರ್ಮೆದ ಕಲಾವಿದನೆ ಗೌರವಾದರ ಪೂರ್ವಕವಾಗಿ ನಿಗಲಿ ಗಟ್ಟಿ ಚಪ್ಪಾಳಿಡಿ ಸ್ವಾಗತಿಸವನು ಸ್ವಾಗತಿಸವನು. ಒಟ್ಟಿಗೆ ಈ ಕಾರ್ಯಕ್ರಮದ ಶುಭ ಹಾರೈಕೆ ಮಾಡಿದೆ ಸ್ವರಾಜ್ ಶೆಟ್ಟರಿಗೆ. ಉಂಡು ಐಡ್ದ ಬೊಕ್ಕ ಆಯ್ತ ಬರ್ಪಿನ ತಿಂಗಳು ಬಾತಾ ಭಾಷೆಡ್ಲ ರಿಲೀಸ್ ಆಪುಂಡು ಒಂದು ಪನ್ಪಿನ ಖುಷಿ ಟೆಂಕುಲುಲ್ಲ. ಆಂಡ ಇಂಕೊಂಜಿ ಬೋಡಿತ್ತುನ ದಾದ ಪಂಡ Kantara Kantara ಅದು ಪಡತ ಶಿವದತ್ತ ಗುಳಿಗೆ ಅದು ಪಡು ಶಿವದತ್ತ ಗುಳಿಗೆ ಏನು ಐವನೇ ಪ್ರದರ್ಶನ ತೋಜುಂದುಂಡು ಪಂದನ ಅವು ನಿಖಿಲೆಡ್ದಾತ್ರ ಕಾಂತಾರದ ಸುರು ತೊಟ್ಟೆ ಈರ್ಪ ತೊನ್ನೆ ಬಹುಮಾನ ಪಡೆಯುತ್ತೀರಿ ಬಲಿಪುಣ ಸ್ಪರ್ಧೆ ಯಾನ್ ಕೆಸರಟ್ಟು ಅವೆಲ್ಲ ಅರಂಟಿದ ಅಂಟು ಹಲೋ ಏರ್ಲ ಮೂಟ ವಟಾವಡಿಕ್ಕಿನಾಗ ಏರ್ಲ ಪಾವ ಬಲ್ಲಿ ಚೂರು ಪಕ್ಕದಲ್ಲಿ ಕಪ್ಪು ಕಪ್ಪು ತೋಜು ಅಕ್ಕನಾಗ್ಲ ಮಾತಿರ್ಲ ಬಲ್ಲಿ ಮಧ್ಯಾಹ್ನದ ವನಸತಿ ವ್ಯವಸ್ಥೆ ಉಂಟು ಅವಿನ ಸ್ವೀಕಾರ ಮಲ್ಪೊಡು. ನನ್ನ ಸ್ಪರ್ಧೆ ನಡಪರಬಹುದು. ಒಂದು ವಿಶೇಷ ಬಣಿಸಿದ ಗುಂಪುಗಳು ಮಾತ್ರ ಮುಲ್ಪ ಅನಾವರಣ ಅವರುಂಡು ಅಂಚಾದ ಇಪ್ಪುನಾಗ ಮಾತಿರ್ಲ ಇನಿ ವನಸಾಗ್ಲಿ ನನ್ನ ಯಾನ್ ಕಾರ್ಯಕ್ರಮ ಕೆಸರಪ್ಪುಡಿ ಕಾರ್ಯಕ್ರಮ ಭಾಗವಹಿಸಾರುಂಡು ನೀವು ಅವು ಹಾ ಐನೇ ಶುರು ಆಗ್ತೀವಿ. ದಾದಾ ಚಳಿ ಅಪ್ನ ಶರತ್ರೆ ಕಬಡ್ಡಿ ಪಂದ್ಯಾಟಡೆ ಅಪ್ಪು ಅಭಿಮಾನಿ ಬಳಗಯ್ಯೆ ಮುಂಬೈ ಫ್ರೆಂಡ್ಸ್ ಬೋಳ ತಗಲಿ ಸುರುತ ಪಂದ್ಯಾಟಕ್ಕೆ ತಯಾರವಳು ಮುಂಬೈ ಫ್ರೆಂಡ್ಸ್ ಬೋಳ ಅಪ್ಪು ಅಭಿಮಾನಿ ಅತ್ತ ಸತೀಶಣ್ಣ ಓ. ಕಣ್ಣ ಬಟ್ಟ ಬೈದ ಹಾ. ನಮ್ಮ ದಾದ ಕಂಡಗ ನಮ್ಮ ಖಾಲಿ ಕೋಲ ಗ್ರಾಮಸ್ಥರೇ ಒಂದು ಎರಡು ಬಚ್ಚ ಮಾರ ಹಾ. ಓಪನ್ ಇತ್ತು ನಾಲ್ಕು ಐದು ದಿನ ಬಂದ ನಮ್ಮದೇ ಒಯ್ಗೆ ಎದಾದ ಗಟ್ಟೆ ನಮ್ಮ ಗೋಪಾಲ ಪ್ರತಿ ಊರ್ನ ಬೈ ಬೈದರಿಗೆ ಕೊಡ್ತಾರೆ ಅವಕಾಶ ಕೊಡ್ತುಂಡ ಹ್ಮ್ ನಮ್ಮ ಮಾತ್ರ ಐದು ದಿವಸ ಕೆಸರು ಗದ್ದೆ ಓಟ ಮಲ್ದೋಣ ತಂದದೆ ಒಂಜಿದಿನ ಮುಗಿಪಿದ್ದಾನೆ ಹಾ. ಕೈತಲ್ಲ ನಂದಳಿಕೆ ಎಂಬ ಕುಕ್ಕುದ ಕಟ್ಟೆಡು ಹಾ. ಕೈತಲ್ಲ ಕುಕ್ಕುದಾಟೆ ಕೊಟ್ಟೆ ಬಾರಿ ಕೊಟ್ಟ ಹಾ ಅವಳು M K friends ತಗಲ್ನ ಕೆಸರ ಕೆಸರದ ಗೊಬ್ಬ ಕಾರ್ಯಕ್ರಮ ನಡಪಡು ಹಾ. ವಿಶೇಷ ಬಹುಮಾನలు ಮಾತ ಆಯೋಜನೆ ಮಲ್ದಿರಿ ಹಾ. ಬಾರಿ ಗರ್ದೆ ನಡಪು ನಂಚ ಪುಣ್ಯರೇ! ಅಮ್ಮ ಇರುವ, ಇರುವ, ಇರುವ. ಕಬಡ್ಡಿ ಆ ಬೋರಿ ಲಕ್ಕಿ ಲಕ್ಕಿ ಲಕ್ಕಲಿ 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 ತಾನ್ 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 ಅಂತಿ ತಾನ್ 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 ಪಾಪ ಅವು IT IT ಇಟ್ಟಿಟ್ಟು ಸ್ಪರ್ಧೆದ ಕಥೆಯೇ ಗೊತ್ತಿಲ್ಲ ಅವು ಸುತ್ತು ಬಾತು ತೀರಿಗೆ ಬಾರ್ ಬರ್ನಾಗಿ ಈ ಓಕೆ ನಾಲಿಗೆ ಬೆಟ್ಟ ಇನ್ನ ಕೋರಿದೆಲ್ಲ ಓಲೋಲ್ ಬೋಬನಿ ಐಕ್ ಇರುವ ಸುತ್ತು ಜೀವನ ಇದೆ ದಾದ ಐತಿ ಮನೋರಂಜನೆ ಅಂತಣ್ಣ ಏ ಬೊಚ್ಚು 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 ಏನ ಮುಟ್ಟೊಚ್ಚಿ ಎಂಚಿನ ಬಲ್ತೀನಿ ಗಮ್ಮತ್ತುಟ್ಟು ಅಂಕಲ್ ಪೋಯರ್ ಯಾನ್ ಒನಸ್ ಯಾನ್ ಒನಸ್ ಆತು ಒನಸ್ ಆತು ಯಾನ್ ಅಲ್ಲಿ ಪೊಲ್ಲೆ ಬಲೆ. ಯಾನ್ ಒನಸಿಜ್ಜಿ ಅಯ್ಯೋ ಛೆ. ಸಪೋರ್ಟ್ ಮಾಡ್ಪಾರಲ್ಲ ಇದೀನಿ ವಿಡಿಯೋ ಯಾನ್ ವಿಡಿಯೋ ಮಲ್ದೆ. ಮಲ್ದಲ್ಗೆ ಬೊಕ ಇಲ್ಲ ಪೋತು. ಬಟ್ ಬಲ್ದಿನ ಅವು ಇನ್ನ ರೀಲೇ ಇತ್ತಿನ ತವ ಮಲ್ದಿಚ್ಚು. ಅಲ್ಲ ಬೊಕ ಗಿರ್ಗಿರ್ತ ಮಲ್ದಲ್ಲ. ಈರೊಂಜಿ ಬಲ್ಪನ ಸ್ಟೈಲೇ ಬೇತೆ. ತಾನೇ ಅವಳು ತಿರ್ಗದ ಬಲ್ಪ್ ನಕಲೆ ಗೊತ್ತು ಆಯ್ತಾ ಬಂಗ. ಇನ್ನ ಚಪ್ಪಲು ಉಂಟು ಯಾನ್ ಒನಸ್ ಮಲ್ದೆ ಯಾನ್ ಒನಸ್ ಮಲ್ಪುಜಿನ್ ಪತ್ತೊಂಡ್ರೆ ಜನನ ಪಕ್ಕ ನಿಕುಲ್ ಪೋಲೆ ಆರೋಲೆ ಬೆಚ್ಚೊಂಡೆ. ಯಾಲೆ ಗೆದ್ದೆ ಫೈನಲಿ. ಹಾ, ನೆತ್ತೆರ್ಗೆ ಅವಿನ. ಸ್ಟೋರಿ ಪಾಡುವ ತೂಲೆ. ಸರಿ ಸರಿ. ನಾಡ್ತು ಒಂದು. ರಾಧಯವು ಕೃತಿಕಾ ರಾಧ ಶ್ರೀ ಇರಿ, ಲಕ್ಲೆ ಲಕ್ಲೆ ಎಂಕ್ ತಾಂಡవచ్చు. ಕೆಸರು ಪೋಯೆ ಕೆಸರು ದಾಯಿ ಒಡ್ಚಿ, ದಾಯಿ ಒಡ್ಚಿ. ಜೆಪ್ಪುನಾ ನನ್ನ ಜೆಪ್ಪುನಾ ಬೊಕ ಈ ತಿಂಡ್ರೆ ಬೈದಿನ ಇಡೆ. ಪಾಪ ಮೋಕೆಡ್ ಪಾತಿರಿ ಬೊಕ್ಕ ನೆರ್ಪೇರು. ಪೋಯವೇ, ಕೆಸರು ಪೋಯಿರಲಿಲ್ಲ. ತಂಡದಾಗೆ ಮಾತ್ರ ಭಾಗವಹಿಸಲಿಲ್ಲ. ಅಗಲ ಸ್ಪರ್ಧೆ ಒಂದೊಂದು. ಆ ಸ್ಪರ್ಧೆ ಮುಗಿ ಕೂಡಲೇ ಒರಿದನಂಚಿನ ವಾಲಿಬಾಲ್ ಸ್ಪರ್ಧೆ ಪ್ರಾರಂಭ ಮಲ್ಪಡು. ಮೇಲ್ಡೆ ನಾಲ್ಕು ಜನ ಬೂರಿಯರು ಅದಿಟ್ಟು ಬೂರಿ ನನಗೆ 19 ಗೋಲ್ ಆಗಿ ಲೆಕ್ಕ. ಇಡೀ ಕಣ್ಣು ಮೋನೆ. ಫೈನಲಿ ವಿನ್ ಆಯೇರು. ನೆಕ್ಸ್ಟ್ ಮ್ಯಾಚ್. ನಮ್ಮ ಫ್ರೆಂಡ್ಸ್ ಬೋಡ ಅಣ್ಣ ರಡ್ಡೆ ಮ್ಯಾಚಿಗೆ ಬಲೆ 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 ಕೆಟ್ಟೇರು ವಿನ್ನರ್ಸ್. ಈಗ ತೋಜರ್ ಕಪ್ಪು ಕಪ್ಪು ತೋಜರ್. ವೈಟ್ ಪೂರ ತಿಕ್ಕಂಡು, ವೈಟ್ ಪೂರ ತಿಕ್ಕಂಡು. ಸೋತುಂಡ ಆಂಡ ಎದಾಗ. ಲಕ್ಕಲಿ ಇರ ಕಾರ್ಗೆ. ಹಲೋ, ಇತ್ತೆ ಜೋಕುಲು ಅಗ್ಲಾತಿಗೆ ಗೊಬ್ಬೊಂದುಲ್ಲ ಇರುತ್ತೆ. ಅಗ್ಲಿದಲ್ಲ ಗೇಮ್ಸ್ ಇದ್ದ ಇಪ್ಪಡಿ ಪಡಿ ಏತ್ ಬೋಡಮ್ಮ ಆತ ಗೊಬ್ಬುಲಿ. ಇನಿ. ಆ, ದೂಲ ಕೃತಿಕಕ್ಕ. ಇಲ್ಲ, ನಿಗ್ಲ ಅಪ್ಪೆಮ್ಮನ ದಿನ ವೈಯನ್ ವೈ. ಅಯ್ಯೋ ಅಯ್ಯೋ, ಪುರಿಯರು ಪುರಿಯರು ಪೂರ್ಯರಿ. ಪೂರಿಯರಿಗೆ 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 ಮೇರೆ ಕೃತಿಕಕ್ಕ. ಮುಂದಿನ ಮ್ಯಾಚ್ಗೆ One score. Somanatheshwar ಬೋಳ ಬಿ ವೈ ಬೋಳ. ಕುಸಲ್ದ ಜವಣಿಯರ ಬೋಳ ಬೀಲ ಕುಸಲ್ದ ಜವಣಿಯರ. ಬೋಳ ವಿದ್ಯಾರ್ಥಿಗಳ ನಿವೃತ್ತ ಪ್ರಾಧ್ಯಾಪಕರು ಪುನೀತ್ ಕುಲಾರಿಜ್ ಪಂತಿನಕ್ಕ, ಈ ಕೆಸರು ತೇಜ ಇದೆ. ಗೌರವಾನ್ವಿತ ಸತೀಶ್ ಮಾಸ್ಟರ್ಗೆ ಸಕಲ ಸಮಸ್ತ ಕುಟುಂಬದ ಆತ್ಮೀಯ ವಂದನೆ. ಕೃತಿಕಾ. ಬತ್ತೆಂಡಲ ಅವಕಾಶ. ಮುಂದಿನ ಮ್ಯಾಚ್ ತಗಲಿ. ಆ ವೈಪು. ಅವಳು ಮೊರಮನ ಮ್ಯಾಚ್ ತಗಲಿ ಏರ್ ವಿನ್ ಆಯ್ತು. ಅಪ್ಪ ಅಭಿಮಾನಿಗಳಿಗೆ ಎಲ್ಲ ಸೂಪರ್ ಸ್ಕ್ವಾಡ್ ಸಿ ಆಯ್ತು. ಮಾಲಿಂಗೇಶ್ವರ ಎಲ್ಲ ಅವು ಇನ್ನ ಆಡತ್ತೆ ಆಯ್ತಾ ಬೆರೀತ. ಏ ಮನಿಲಂಡಿ ಲೆಪ್ಲೆಗೆ ಮನಿಲಂಡಿ ಲಾಗ್ ಲಾಗ್. ಏ ಜ್ಯೋತಿ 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 ಫಸ್ಟ್ ಒಂದು ದೊಡ್ಡ. ಕೃತಿಕಕ್ಕ ಕುಡನು ಕೊಡ. ಕುಸಲ್ದ ಜವಣಿ. ನೆಕ್ಸ್ಟ್ ಮ್ಯಾಚ್ಗೆ ಅಪ್ಪು ಅಭಿಮಾನಿ ಬಳಗ ಬಿ ಬೊಕ್ಕ ಕುಸಲ್ದ ಜವಣಿ ಬಿ. ಇನ್ನಿತ ಈ ಕ್ರೀಡಾಕೂಟವು ನಮ್ಮಪ್ಪ ಈ ಪೊಕ್ಕದ ಜೊತೆ ಆಗುದಿಲ್ಲ. ಸಾಕಾದ್ ಬರೋದಿಲ್ಲ. ವಿನ್ ಆಯರ್ ಫೈನಲಿ. ಬರ್ಪುನ ಸ್ಟೈಲ್ ತುಲೆ. ಸಾಕಾದ ಮೆಲ್ಲ ಬರೋದಿಲ್ಲ. ಬಲ್ಲ ಐತಿನಿ. ಅರಡ ಪಂಡ ವಾ ಬೇಲೆ ಆಪುಜಿಂದಿ ಜನ. ಅಂದ್ ಆವತ ನಮ್ಮ ಸೋಪುನ ಬುಕ್ಕಿನ ತೂಕದ. ಸೆಕೆಂಡರಿ ಬಂಜಿ ಪಾಡು ಪೋಯ್ ಬಂಜಿ ಪಾಡು ಮುಕುಲ್ ದೇಗ್ ಮೂನುತುದಿ ದೀಪ ಓ ತಿಂದ್ರ ಜನ. ಈ ವನಸೆ ಬರ್ತದೆ ಯಾನ್ ಬರ್ಪೆ ಮೂಲ್ ತುಕ ರೇಸ್ ಮಾಡ. ಚೂರು ಬೇಗ ಬಂತು ಅಲ್ಡ. ಆನೆ ಬಾರಿ ಬಂಗೋಡು. ಸಲ ಆತಾ? ರಡ್ಡನೇ ಸಲ. ನಾನು ತಿನ್ಲಿಕ್ಕೆ ಅಂತ ಇಲ್ಲಿಗೆ ಕೆಸರುಗದ್ದೆಗೆ ಬಂದಿರುದು. ಪ್ರತೀಕ್ಷಾ ಮಾತ್ರ. ಅದೆಂತ? ಅದು ಸಜ್ಜಿಗೆ. ಸಜ್ಜಿಗೆ ಎಲ್ಲ ಮಾರೆ ನಿಮ್ಗೆ ಕಾಣಲ್ಲ. ಪ್ಲೇಟ್ ಈ ಬೇತೆ ಅಲ್ಲ ಅದೇ ಬೋರ್ಡ್ ಪ್ರೇಮಣ್ಣ. ಒಂದು ಜೂಮ್ ಮೇರು ನಮ್ಮ ಕುಶಲ ಜನರನ್ನ ಅಧ್ಯಕ್ಷರು. ಜನ ಜನ ದಿಂಗೊಂಡೆ ದಿಂಗೊಂಡೆ ಫಸ್ಟ್. ಒಂದು ಎಂತ ಸಲ, ಎಂತ ಸಲ? ರಾಮಣ್ಣನ ಅಂಚ ಅಂಚ. ಕೋಪಿನ ಇವ ನಿಂಗದ ಕೋಪಿನ. ಇಂಚಿನ 10 ದಿನ ನಂಗೆ ಬೋಡು, ಇಂಚಿನ 10 ಜನ ನಂಗೆ ಬೋಡು. ಇಂಚಿನ 10 ಜನ ಇತ್ತಂದ್ರೆ ಇಡೀ ಊರು ದೇಶ ಪೂರ ಉದ್ಧಾರ ಆಪುಂಡು. ಸಾರಿನಾರು ಆತೆ ತಂದೆ ಕಂಬಳ ಕ್ಷೇತ್ರಡೆ ನಾವೇರ್ದಲ್ಲಿ ವಿಭಾಗದ ಎರುತ ಯಜಮಾನರಾದೆ. ಕರಿನ ವರ್ಷ ಬೊಕ್ಕ ಈ ವರ್ಷ ನಾವೇರ್ದಲ್ಲಿ ವಿಭಾಗಡೆ ಸರಣಿ ಶ್ರೇಷ್ಠ ಬಹುಮಾನ ಪಡಿನಂಚಿನ ಎರುತ ಯಜಮಾನ್ರೆ ರಾಜಕೀಯ ಧುರೀಣರೆ ಇಡೀ ಅನಗೆ. ಸೋಲಿನಲ್ಲೂ ಸೋಲಿನ ಸರದಾರ, ಸೋಲಿನಲ್ಲೂ ಸಾರ್ಥಕತೆ ಮೆರೆದ ಸುನಿಲ್ ಅತ್ತು ಅನಿಲ್ ಅನಿಲ್ ಪೂಜಾರಿ ಬೋಳ. ಈ ಕೂಟಕ್ಕೂ ಅಂಚನೆ ರಿತೇಶ್ ಶೆಟ್ಟರ್ಲ ಈ ಪೊರ್ತು ನಮ್ಮಡಪ್ಪ. ವೈಪಿ ವೈಪಿ ವೈಪುಲೆ ವೈಪುಲೆ ವೈಪುಲೆ. ವೈಪುಲೆ ಇದು ಬತ್ತಿಯರು ಎಂಕಲ್ನ ಊರ್ದ ಪುನೀತ್ ಪೂಜಾರ್ಲು. ಈ ಊರ್ದ ಪುದರ್ನ ಬಾಲಿತ ಪೂಜಾರಿ ಬೊಂಬೈದ ಹೋಟೆಲ್ ಅರೆಗ ಸಹಕಾರ ಮಾಡಿದ ಅವರು ಅನಿಲ್ ಪೂಜಾರ್ಲು. ಶೈಕ್ಷಣಿಕ ಕ್ಷೇತ್ರ ಮೊಗಲ ರಡ್ಜನ ಅಲ್ಲ ಕಡಪುಡ್ದಿನ ಅವರು ಕವಿತಾ ಪೂಜಾ ಕವಿತಾ ಅನಿಲ್ ಪೂಜಾರಿ. ಗೊತ್ತು ಸತೀಶ್ ಶೆಟ್ಟರ್ ನಮ್ಮಡಪ್ಪ. ಬಂಗಾರದ ಪದಕ ತರಿಸಿ. ಯಾನು ಅನ್ಯದ ಅಲ್ಪನಣ್ಣೊಂದು. ಗೋಡಂಗೋಡಿ ಅವಮಾನಲ್ಲ ಒಲ್ಲೆಜ್ಜಿ ಪ್ರಸಾದ ದಿಗ್ದ್ರೆ ಪ್ರಸಾದ. ಅರವಿಂದ ಕೊಂಡ ಈ ಕಾರ್ಯಕ್ರಮ ದೀಕ್ಷಾ, ವಿದ್ಯಾ, ಹರ್ಷಿತಾ. ದಿವ್ಯಾ, ಪ್ರತೀಕ್ಷಾ, ದೀಕ್ಷಾ. ಸೈಡ್ ಬಿಡಿ, ಸೈಡ್ ಬಿಡಿ, ಮಹಿಳಾ ಮಣಿಯರಿ. ಭಾಗವಹಿಸಲು ಕೆಸರ್ದ ಒಬ್ಬರು ಭಾಗವಹಿಸೋಣ. ಕಬಡ್ಡಿ. ದೇವರ ಕಲ್ಕುನೆ.